ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೋಲ್ಮೆಲು ಶಾಸ್ತಾವು ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಕೆ ಮೂಡಿದು ಬರೋದಪ್ಪನ ಚರಿಷ್ಮಾ ಬಿಲ್ಡರ್ಸ್ ಕುಸಾಲ್ದ ಪಂಥದ ಎಸ್ಎಲ್ ಆಜತ್ತ ಇನ್ನಿತ ಸಂಚಿ ನಿಕಲೆಗೆ ಮಾತೆರೆಲ್ಲ ಮೋಕೆ ಹಿಡಿದುಕೊಂಡಲೆ ಬಂದಲೆ ಈ ಒಂದು ಲೇಸಿಗೆ ಬಲದಿಂಜ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಆಯ್ತಾ ಒಟ್ಟುಗು ಸಿಟಾಡೆಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ. ಲಿಟಲ್ ಫ್ಲವರ್ ಬೇಬಿ ಶಾಪ್, ಬೇಕ್ ಸ್ಟುಡಿಯೋ, ಆರ್ಗ್ಯಾನಿಕ್ ಗ್ರೂಪ್ ಮಕ್ಕಳಿಗೆ ಮಾತಿರಗಳ ಸೊಲ್ಮೇನ ಪನೊಂದು ಇನ್ನಿತ್ತ ಈ ಸಂಚಿಡು ನಿಕಲೇನು ಬೋಡ್ತಿನಾಥ ತೆಲ್ಪವರೆ ಬರ್ರೆ ಒಲ್ಲೆರು ಪ್ರಸಿದ್ಧಿ ಪರ್ಕಳ ಅಕುಲ್ ಬರ್ಪಿನಿಡ್ದು ದುಂಬು ತೀರ್ಪುಗಾರರು ಅಲ್ಪ ತಯಾರಾದುಲ್ಲೆರು ಕೂಟದ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ರಂಜನೆ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ರೈತ ಒಟ್ಟುಗು ನಮ್ಮ ಪುಗಾರ್ತದ ರಂಗ ನಿರ್ದೇಶಕರಾಯನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರು ಕಲಕ್ಕೆ ಎದುಕೊನೊಂದುಲ್ಲ ಪ್ರಸಿದ್ಧಿ ಪರ್ಕಳ. ಎಂಜ ಮತ್ತೆ ಸೌಖ್ಯ ಅಲ್ಲರ ನವ್ವಿ ಎನ್ನ ಕ್ಲಿನಿಕ್ ದಾನಿ ಬಾಪು ಜತ್ತು ಬ್ಯಾರಜ್ಜಿ ಮರ ಬ್ಯಾರಜ್ಜಿ ಯಾನಂಗೆ ಎನ್ನ ಹಾಸ್ಪಿಟಲ್ ಮಲ್ಲೆ ಮಲ್ಪಡು ಮಾಡಿದು 5 ಲಕ್ಷ ಲೋನ್ ಕಲಿತೆ. ಹೆಲ್ತ್ ಇನ್ಸ್ಪೆಕ್ಟರ್ ಎಲ್ಲ ಸುಳ್ಳು ಬಂತೆ ಮಲಮಲ್ಲ ಬಿಡುತ್ತೆ. ದೊಡ್ಡ ಜನ ಡಾಕ್ಟರ್ ಉಂಡೇರು ಬಂತೆ ಮಲಮಲ್ಲ ಐಟಮ್ ಪುರ ಉಳ್ಳಂಡ ಬಂತೆ ಅಂಚ ಯಾನಿప్పుడు ಡಾಕ್ಟರ್ ಒರಿಯತ್ತ ಅಂಚ ಯಾನ ಬ್ಯಾಲದೇನು ಡಾಕ್ಟರ್ನೇ ಆಸ ಮಾಡಂದು ಬರ್ರವಂತೆ. ಆಯ್ ಓಲು ದಾದ ಮಲ್ತೊಂದಿಲ್ಲನ ಅತ್ತ ಪುತ್ತೇಡು ಚಾ ಮಲ್ತೊಂದಿಲ್ಲ ಹೆಂಗು ಗೊತ್ತಾಗಿ ದಾನಿ ಬೈಜಪ್ಪ ನಿಂತ ತೋಡ ಬರ್ತೇ ಒಂದು ಕನ್ನಡಿ ನೀ ಎರ್ದಿದ್ದೇನೆ ಮೂಲು ಆಯ್ತು ಡಾಕ್ಟರ್ ಬತ್ತೀನಿ ಈರೇನಿಗೆ ಬರ್ರಿ ಬರವನಿಗೆ ನಾನೇನಿಗೆ ಬರವನಿಗೆ ಗೊತ್ತಿಯನಿಕ್ಕೆ ನೀವು ಓಲ್ತ್ ಇನ್ಸ್ಪೆಕ್ಟರ್ ಬರ್ಬೇಡ ಎಂತ ಓಲ್ತ್ ಇನ್ಸ್ಪೆಕ್ಟರ್ ಓಲ್ತತ್ತನ್ನ ಹೆಲ್ತ್ ಹೆಲ್ತ್ ಗೊತ್ತಾರದ ಗೊತ್ತಾನ ಅವಂದು ಈ ಬರ್ನಗ ದಾನಿ ತಡದಾನಿವೆ ಬರ್ನಗ ತಡದಾನಿ ಹೆಂಗ್ ಹುಷಾರಿತ್ತು ಅಂಚೆ KMC ಮುಟ ಮರದು ಓದ್ ಬರ್ತೀನಿ ನಿಕ್ಕೆ ಯಾನ್ ಮರದು ಕೊರ್ಪು ಜನ ಬೇ ಓ ಯಾನ್ ಮರದು ಕೊರ್ಪು ಜನ ಇರ್ನ ಪಿದೈದ ಪೇಷಂಟ್ ನಗಲೆ ಮಾತ್ರತೆ ಉಲೈದ ಪೇಷಂಟ್ ನಗಲೆ ದಾಲ ಆಪು ಜನ ಅಲ್ಲ ಮಲ್ಲತ್ತು ಯಾನ್ ಪನ್ನೆ ಪುರ ನೆನಪುಂಡತ ಈ ಓ ಡಾಕ್ಟರ್ ಯಾನ ಜೋಕುಲ್ ಮಲ್ಪುನ ಅತ್ತಮ ಏ ಅಂಚ ಮಾಡ್ರಲ್ಲಿ ಬಕ ಜೋಕುಲ್ನ ಜೋಕುಲ್ನ ಮಾಬಡ್ಚಿ ಗೊತ್ತಾಡದ ಸುರುತ ರೂಲ್ಸ್ ಗೊತ್ತದ ಗೊತ್ತುಂಟು ದಾದ ಸುರು ಆಪರೇಷನ್ ಮಲ್ಪನಾಗ ಗ್ಯಾಸ್ ಹಿಡಿ ಚಾ ಕೊದಿ ಪರದಿವರೆ ಬಲ್ಲಿ ಅಮ್ಮ ಅಟ್ಟಿಲ್ಲ ಕೊಂಡೆ ಪಿದೇ ಬಲ ಮರಯ ಈ ಡಾಕ್ಟರ್ ಮರಯ ಓ ಯಾನ್ ಡಾಕ್ಟರ್ ಜೋಕುಲ್ನ ಗೊತ್ತಾಯ್ತಾ ರಟ್ನೆದ ಬಾರಿ ಸುಲಭ ತನ್ನತಿಗೆ ಫೋನ್ ದಿಪ್ಪುಂಟು ತನ್ನತಿಗೆ ಒಬ್ಬನು ಎಂಕಿಲ ಗೊತ್ತು ಮಾರಾಯ ರಟ್ನೆದ ರೂಲ್ಸ್ ದಾದ ಓ ರೂಲ್ಸ್ ರಟ್ನೆದ ರೂಲ್ಸ್ ಗೊತ್ತುಂಡು ದಾದ ನಮ್ಮ ಸುರು ಆಪರೇಷನ್ ಮಲ್ಪುನು ಕತ್ತಲೆ ಕೋನೆಡೆ ಅನ್ನ ಕತ್ತಲೆ ಕೋನೆಡೆ ಆಪರೇಷನ್ ಮಲ್ತನ ಪೇಷಂಟ್ ಎಂಚ ತೂಪುನಿ ಪೇಷಂಟ್ ನಮ್ಮ ಎಂಚೆಲ್ಲ ತೂವಲಿ ಪೇಷಂಟ್ ನಮ್ಮ ತೂವರೆ ಬಲ್ಲಿ ಹೌದೇ ಅಗಲಲ್ಲ ನಮ್ಮ ಬೇಲೆನ್ ಕಲ್ತೆರಡ ಸರಿ ಸಮ ಕರೆಕ್ಟ್ ಬಾರಿ ದುಂಪಪ್ಪ ಬಾರಿ ದುಂಪಪ್ಪ ಬಕ್ಕ ಮೂತ್ನೆದ ಮೂಚಿನವೇನು ಪುರ ಮಂಡೆಗೆ ತುಂಬುಚಿ ಒಬ್ಬರು ಮಲ್ಲ ಸಂಗತಿ ಹತ್ತು ಅಂದು ದಾಯಗಂದು ಅವು ಇರಕ್ಕೆ ಚಾಕು ಸಕ್ಕರೆ ಬೇಟ್ರಲ್ಲ ಅಂತ ಅವೇನಿಗೆ ಇರ ಶುಗರ್ ಉಂಡತ್ತೆ ಕರೆಕ್ಟ್ ಬಂದ ಹಲೋ ಜೆಂಟ್ಲ್ಮನ್ ಒಂದೊಂದು ಅಡ್ರೆಸ್ ಹೋಲ್ ಬರ್ಕ ಮಲ್ಲ ಮುಜಿ ಗಾಸ್ತೆ ಡಾಕ್ಟರ್ ಬರತ್ತೀನಿ ಎಂಕೆ ಓದಿರ ಮೆಡಿಕಲ್ ನಗಲಿ ಓದಿಡಿ ಅಂದ ಯಾನ್ MBBS ಆಸ್ತೀನಿ ಡಾಕ್ಟರ್ ಕಲ್ಪನೆ ಇರ ಅಡ್ರೆಸ್ ಮಾಡ್ರೆ ಕಲ್ತೀನಿ ಅಂದೆ ಐಕೋ ಕರ್ಪಿನ ಏನು ನೋಡಿದೆ ಮೂಲೆ ಯಾನ್ ಹೆಲ್ತ್ ಇನ್ಸ್ಪೆಕ್ಟರ್ ಬರ್ಬೇರೆ ಮಾಡಿದ್ದೆ ಯಾನ್ ಮಂಡಿ ಚೋಡಲ್ಲ ಮಾರ ಈ ಜನಜಿ ನನ್ನ ಓ ಅವ ಹೆಲ್ತ್ ಇನ್ಸ್ಪೆಕ್ಟರ್ ಯಾನೆ ಮಾರಿ ಪೆಜ್ಜಿ ಒಂದು ಅಡ್ರೆಸ್ ಸಮಂಡಿ ಅಂದೆ ಅಡ್ರೆಸ್ ಸಮಂಡಿ ಆ ಮೂಜಿಗಾಸ್ತೆ ಡಾಕ್ಟರ್ ಅವ ಯಾನೆ ಯಾನ್ ಡಾಕ್ಟರ್ ಅರೆಸ್ಟ್ ಮಾಡಿ ಗೊತ್ತ ಮೇರೆ ಜೋಕಲ್ ಮಲ್ಪನ ಜೋಕಲ್ನ ಯಾರು ಗೊತ್ತಾಂಡ ಹೆಲ್ತ್ ಇನ್ಸ್ಪೆಕ್ಟರ್ ಆಂಡ ಇನ್ನೊಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಉಂಟು ಏನ್ ಗೊತ್ತಾ ನೀನು ಕಂಟೆಲ್ ಮಲ್ಲ ಪಟ್ಟಿಗುಲ್ಲ ಮೇರೆ ಬಾರಿ ಫೇಮಸ್ ಕುದರಾಯನ ಕುದರ್ ಡಾಕ್ಟರ್ ಡಿಪ್ಲಿಸ್ ಅವು ಇಂಚು ಸಾವದ ಬುದೇರಿಯಾ
ಪುದರ್ಡ ಮನ್ನ ಅಂಚ ಮತ್ತೆ ಎಸ್ಕೆ ಮಲ್ಪರಲ್ಲಿ ಪುದರ್ಡ ಮತ್ತ ಅಂಚ ಮತ್ತೆ ದಾಲಿಜ್ಜಿ ಉದರಡದಾಲ ಮಾತಾ ತಿರ್ತಲೇ ಈನವೆ ಆ ಬ್ರಾಕೆಟ್ ಅಡಿ MBBS DSBS ಮತ್ತೆ ಉಂಟದೆ ಅಂಚ ಪುದರ್ಡ ಮತ್ತ ದಾಲಜ್ಜಿ ಪಂಡದೆಂಕ್ ಡಾಕ್ಟರ್ ಶಿವಣ್ಣ ಬಂತಿರು ಪುದರ್ಡ ಮತ್ತ ದಾಲಜ್ಜಿ ಅರಿಸರೆ ಏರ್ ಬಂತಿನೋ ಡಾಕ್ಟರ್ ಶಿವಣ್ಣ ಬಂತ ಅವ್ ಶಿವನ್ನಿ ಬಂತಿನತ್ತು ಅವ್ ಶೇಕ್ಸ್ಪಿಯರ್ ಬಂತಿನೋ ಬೋಸ್ ನೀ ಶೇಕ್ಸ್ಪಿಯರ್ ಶಿವಣ್ಣ ಬಂದಿಪ್ಪೊಡು ಎಂಕ್ ಬಂತಿ ಮಾತ್ರ ಶಿವಣ್ಣ ಬಿಡು ನಿಂಗೆ ಹಾಸ್ಪಿಟಲ್ ಒಂದಿನ ಹೆಂಗ್ ನಿಂಗೆ ಹಾಸ್ಪಿಟಲ್ ತೋಜಲ್ ಒಂಚೂರು ಸರ್ ತುಳು ನಿಗುಲು ಹಾಸ್ಪಿಟಲ್ ಒಂದಿನ ನಿಗುಲು ಈ ಹಾಸ್ಪಿಟಲ್ಗೆ 1 ಕೋಟಿ ಲೋನ್ಗೆ ಇದ್ದಾರೆ ಗೆತ್ತ 1 ಕೋಟಿ ಲೋನ್ಗೆ ಇದ್ದಾರ್ಗೆ ಓಯ್ ಈರೆಂಡ 5 ಲಕ್ಷ ಬನ್ನೆತ ಈರೆಂಡ 5 ಲಕ್ಷ ಬನ್ನೆತಿ 5 2 ಸಲ ಬಂದಿದ್ದೇನೆ ನಿಗಲ ಕುಚ್ಚು ಕುಚ್ಚು ನಿಗಲ ಹಾಸ್ಪಿಟಲ್ ತೋಜಲೆ ಒಂದೇನಾ ಹಾಸ್ಪಿಟಲ್ ಒಂದೇನಾ ಇನ್ನೊಮ್ಮೆ ಓ ಹೌದಾದ ಮೇವು ಸೈಕಲ್ದ ಟ್ಯೂಬು ಸೈಕಲ್ ಟ್ಯೂಬ್ ಅದ ಮೇವು ಸೈಕಲ್ ಉಡೈನಂಬೆ ಇದು ನೀರ್ದ ಟಬ್ಬು ದೀತಾರೆ ಮೂಲ್ದಾದ ನಿಗಲ ಗ್ಯಾರೇಜ್ ಅಥವಾ ಹಾಸ್ಪಿಟಲ್ ಮರ ಅಂಚತ್ತು ಸರ್ ಅಂಚತ್ತು ಎಂಕುಲು ಗ್ಯಾಸ್ಟ್ರಿಕ್ ದ ಪೇಷಂಟ್ ಮತ್ತೆ ಟೆಸ್ಟ್ ಮಾಡ್ಬಿಡದೆ ಇತ್ತೆ ಗ್ಯಾಸ್ಟ್ರಿಕ್ ದ ಪೇಷಂಟ್ ಬರ್ಪುಡು ಆ ಪೇಷಂಟ್ ಬತ್ತಿನ ನೀರ್ ದ ಟಬ್ಬುಡು ಕುಲ್ಲ ತಿರ್ಟರ್ ಮಿನಿ ಗುಲೆ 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 ಬತ್ತಿನ ಆಗ ಗ್ಯಾಸ್ಟ್ರಿಕ್ ಉಂಡು ಲೆಕ್ಕ ಮತ್ತೆ ಎಂಕುಲು ಎಂಸಿಲ್ ಪಾರ್ದು ಅಡಿಗೆ ಗ್ಯಾಸ್ಟ್ರಿಕ್ ಅಡಿಗೆ ಓ ಮಾರಿ ಯಾನೀಗ ಕೆಲವು ಪ್ರಶ್ನೆ ಕೇಳೋದು ಹೋಯ್ತೆ ತಂಬೆ ನೀನು ಎಂ ಶಿಲ್ಪ ಆಡ್ಬೋದು ನಿಗಲ ಗ್ಯಾರೇಜ್ ಮೇ ಮಾರಿ ಈಗ ಒಂದು ಫಾರ್ಮಸಿ ಉಂಡು ಮೇ ಫಾರ್ಮಸಿ ಉಂಡು ಹೋಯ್ತಾ ಕೋರ್ದವ ಫಾರ್ಮಸಿ ನಿಗಲ ಗೋರ್ನ ಕೋರಿ ಮೇ ಮೆಡಿಕಲ್ ಶಾಪ್ ಮೆಡಿಕಲ್ ಶಾಪ್ ಅವು ಎಂಕಲ್ ಹಾಸ್ಪಿಟಲ್ ಪಿರೌಡ್ ಉಂಟು ಸರ್ ಹಿಂದೆ ಪೀರಿಯಡ್ ಇರ್ತೀನಿ ಪೀರಿಯಡ್ ಮೈತು ಬರ ಟ್ಯಾಪ್ ಗಡಂಗ ಮೆಡಿಕಲ್ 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 ಮರ್ತು ಬರ್ಪಣ ಮೆಡಿಕಲ್ ಅದು ಪಿರೌಡ್ ಉಂಟು ಮಾರ್ಲೆ ಒಂದು ನಿಗಲ ಹೃದಯವಂತಿಕೆ ಬಾರಿ ನನ್ನ ಹೃದಯವಂತಿಕೆ ಜೋರುಂಡ ಅಂದ ಆಪರೇಷನ್ ಎದುರುಂಡ ಅಂದ ಗಮ್ಮತ್ತುಂಡಲ್ಲಿ ಗೋಣ್ ತೋಪಲ್ಲಿ ಆಪರೇಷನ್ ಥಿಯೇಟರ್ ಒಂದು ಏನು ಗೊತ್ತುಂಡೆ ಆಪರೇಷನ್ ಥಿಯೇಟರ್ ಅಂಕುಲಿತ್ತೆ ಗೋಲ್ಮಾಲ್ ಪಿಕ್ಚರ್ ರೋಜ ಒಂದಿಲ್ಲ ಏ ಇಂಜಲೆ ಏರ್ಲ ಆಪರೇಷನ್ ತೀರ ಪಿಕ್ಚರ್ ತೋಜವ್ರೆ ಅವು ಏನು ಗೊತ್ತುಂಡೆ ಸರ್ ದಾದ ಗೊತ್ತಿದೆ ಯಾಮಂತ ಸರ್ ಯಾಮಂತ ಅವ್ ದಾದ ಬನ್ನಗ ಈ ಆಪರೇಷನ್ ಇಜ್ಜನ್ ಈ ಪನ್ನನಗ ಅಂದೆ. ಎಂಕುಲ್ ದಾದ ಅಲ್ಪ ಬನ್ನಗ ಪೇಷಂಟ್ ನಾಲ್ಕು ಜನದೆ ಪೇಷಂಟ್ ಗೆ ಬೋರಾವರೆ ಬಲ್ಲಿ ಬಂದದು ಎಂಕುಲ್ ಪಿಕ್ಚರ್ ಒಂಜಿ ಪೇಷಂಟ್ ಪಿರೇ ಬಾರ್ದುಕ ಊರ ಉಳ್ಳಾಡಿ ಪೂಜರ ಅಂಚ ಅಪ್ಪಗ ನಿಂಗಳು ಸಿಟಿ ಸ್ಕ್ಯಾನಿಂಗ್ ದ ಮಿಷಿನ್ ಫ್ರೀ ಇತ್ರ ದಾದ ಅಲ್ಪ ಬರೋದು ನಿಂಗೆ ಅಂದ ಜಾಂಡಿ ಪೀರಿಯಡ್ ಪಾರ ಹಾಕುಲ್ಲ ಅವರಂದತ ಸರಿ ಬಲ್ಮೆ ಮೀನು ಬಂತಾರ ಯಾನಿಗೆಲ್ಲ ಮಲ್ಟಿ ಸ್ಪೆಷಲ್ ಹಾಸ್ಪಿಟಲ್ ತೂದೇ ಹಾ ನೀವು ಆತದ ಸ್ಪೆಷಲಿಟಿ ಉಂಡೆ ಡಾಕ್ಟ್ರೆ ತೂನ ಗಂಧ ಹೃದಯವಂತಿಕೆ ದಾರಿ ನನ್ನ ಈ ರೆಡ್ಡೆ ಹೃದಯವಂತಿಕಿದಾರಿ ಹೃದಯವಂತಿಕಿದಾರ ಹೃದಯ ಅಲ್ಲಿ ಇಪ್ಪುನಂತು ಹೃದಯ ಮೂಲಿಪ್ಪು ಅಲ್ಲಿ ನಿನ್ನ ಸಿಗದ ಕಟ್ಟೆಪ್ಪು ತಂಕೈಪುನ ತಮ್ಮೆಲ್ಲಿ ಅಜ್ಜ ನಿಗಲ ಹೃದಯ ಓಲಿಪ್ಪು ಗೊತ್ತು ನಾನು ನಿಗಲ ಹಾಸ್ಪಿಟಲ್ ನಡಪೋವರ ಮರ ಇಂದು ಡಾಕ್ಟ್ರೆ ಎಂಕ್ ಮಂಡೆ ಬಿಚ್ಚಡು ಲೋನ್ ಮಂಡೆ ಏನು ಗೊತ್ತಾಪ್ಜಿ ಸರ್ ಎಂಕ್ ಗೊತ್ತುಂಡು ಹೃದಯ ಓಲು ಗೊತ್ತುಂಡು ಪೊನ್ನು ಮೀನಿ ಈಮೆ ಇಪ್ಪುಂಡ ಹೃದಯ ಮೂಲಿಪ್ಪುಂಡು ಈ ರಾನತ್ತೆ ಅಂಚದಾನಿ ಈಮೆ ತೋಜ ಒಂಜಿ ವೇಳೆ ಪೊಣ್ಣು ಪಿರದ ಮೀಟಿತ್ತುಂಡ ಪಿರದ ಮೀಟಿತ್ತುಂಡ ಪೊಣ್ಣು ಪಿರದ ಮೇಟಿ ಎಂಕ್ಲೆ ತೋಜ ರಾಪಜಿ ಹೌದೇನಿ ಅಲ್ಲ ಹೃದಯ ಓಲುಂಡಿ ಮಾರಿ ಸಂತಂದ ಇಕ್ಲೋಂಡೆ ಇನ್ನಬೇ ಒಂದು ಆಕ್ಸಿಜನ್ ಉಂಡಿಗಲ್ಲ ಆಕ್ಸಿಜನ್ ಉಂಡು ಆಕ್ಸಿಜನ್ ಮೂಲ ಉಂಟು ಸರ್ ಉಂಡು ಏನು ಮೂಲುಂಟು ಏನ ಮರೆ ಮೂಲು ಬಾಲದ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ಪುಗ್ಗ ಉರ್ಪೋ ಮಾರಿ ಸರ್ ಇದೇ ಗೊತ್ತಜ್ಜಿ ಏನು ಒಂದು ಒರಿಜಿನಲ್ ಆಕ್ಸಿಜನ್ ಪಿದಾಯ್ಡ್ ಮಾತ ಕಲಬೆರಕ್ಕೆ ಆಯ್ತು ಏನೇನ ಮಿಕ್ಸ್ ಉಂಡು ಒಂದು ನಾಲ್ಕು ಒರಿಜಿನಲ್ ಒಂದು ನಿಂಜಲ್ ಕೂಡ ಬಾಯಿ ಬಿಡ್ಪು ನಿಗಳು ಬೇದ ಬಂದ ದಿಂಜೆ ಕೋರ್ನ ಪೇಷಂಟ್ಸ್ ಐತಿ ಪೋವಿ ಅಂಚ ಅಂಚ ತಲೆ ತೊಂದ್ರೆ ಅಜ್ಜಿ ಎಂಗಲ ಮಲ್ಟಿ ಮಾರ್ಲೆ ಇನ್ನಬೇ ನಿಗಲ ಆಂಬುಲೆನ್ಸ್ ಉಂಡು ಹಾಸ್ಪಿಟಲ್ದ ಆಂಬುಲೆನ್ಸ್ ಉಂಡು ಹಾಸ್ಪಿಟಲ್ದ ಆಂಬುಲೆನ್ಸ್ ಅರೆ ನವೀನನ್ನೇ ಒಂಜು ಲೋಡ್ ಫಾರಂ ಕೋರಿ ಬೋರ್ಡ್ ಬಂದಿರು ಅಂಚದಾನು ಅವೇನು ಟ್ರಿಪ್ ಗಡಪಡ ಮಾರಿಲೆ ಆಂಬುಲೆನ್ಸ್ ಫಾರಂ ದ ಕೋರಿ ಕಂಪನಿ ಟಿಪ್ಪರ್ ಅಂಬೆ ಪೇಷಂಟ್ ಟಿಪ್ಪರ್ಲೆ ಸೂಪರ್ ನಿಗಳು ಮಾರ್ಲೆ ಅಂದೆ ಬಕ ಎಂಕಲ ಮಲ್ಟಿ ಸ್ಪೆಷಲ್ ಹಾಸ್ಪಿಟಲ್ ಅತ್ತೆ ಅಂದೆ ಆಲ್ ಇನ್ ಒನ್ ಇಪ್ಪಡು ನಿಕ್ಕ ಎರಡು ಮುಂಜಿ ಪ್ರಶ್ನೆ ಕೇನು ಏನು ನೆನಪುದಿಲ್ಲ ನಿಕ್ಕ ಒಂಜಿ ಪ್ರಶ್ನೆ ಕೇನು ನಮ್ಮಿಡಲ್ಲ ಒಂಜಿ ಪೇಷಂಟ್ ಬತ್ತಿಂಡ ಸುರುಟಿ ದಾದ ಮಲ್ಪುವ ಸುರೂಟಿ ಆನ್ ಗ್ಯಾಸ್ ಆನ್ ಮಲ್ತದ ನೀರಿನ ಬೆಚ್ಚ ದೀಪ ಏನ ಈ ಮಾತ್ರ ಬೇಪದು ಕೊರ್ಪೋಣ ಮಾರಿ ಅಂಚತ್ತು ಸರ್ ಅಂಚತ್ತು ಮಂಡೆ ಸಮಣ
ಅಂಚತ್ತ ಆಯ್ ದಾದ ಮನ್ಪನ್ ಮನಗ ಈ ಮಾತ್ರೆ ಪೂರ ಪ್ರಿಕ್ಕಿಡಿಪ್ಪುನ ಅನ್ನಂದೆ? ಕೋಲ್ಡ್ ಆಪುನು ಪೇಷಂಟ್ಗೆ ಸಿದ್ಧಾವರ ಬಲ್ಲಿ ಪಂಡದು ಅವನಿಗೆ ಬೇಟ್ ಪಾತು ಕೋರ್ ಅಂಚ ಕುಡೊಂಜಿ ಪ್ರಶ್ನೆ ಈ ಎಮರ್ಜೆನ್ಸಿ ಫಂಡ ದಾದ ಎಮರ್ಜೆನ್ಸಿ ಪಂಡ ಕಸಲ ಕೊಂಕಣ ತಾಂಗ ಓ ಮಾರೆ ನಿಗಲ್ ಎಮರ್ಜೆನ್ಸಿ ಫಂಡ್ ನಿಗಲ್ ಅಂದಾಜು ಮಲ್ಪುನ ಅಂದಾಜ ನಿಗಲ್ ಎಮರ್ಜೆನ್ಸಿ ಫಂಡ್ ದಾದ ಅಂದು ನಿಗಲ್ ಲೆಕ್ಕಡ ಎಮರ್ಜೆನ್ಸಿ ಫಂಡ ಈ ಜೋರ್ ಒಂದು ಬರ್ನಾಗ ಜುಪ್ಪುಡು ಪಾಟ್ನಾಗ ಒಲ ತಿಕ್ಕುಬೂರ್ನ ದದಗ ಪುನಃ ಎಮರ್ಜೆನ್ಸಿ ನಿಗಲ್ ಎಮರ್ಜೆನ್ಸಿ ಅಂತ ಮಾರ್ಲೆ ಇತ್ತು ಗೊತ್ತಲ್ಲಿ ಕರ್ಮ ನಿನ್ನ ಕೂಡೊಂಜಿ ಪ್ರಶ್ನೆ ನಿಗಲಿ ಕೂಡೊಂಜಿ ಪ್ರಶ್ನೆ ಉಂಡು ಒಂದು ನಮ್ಮೆ ಎಕ್ಕರ್ಜಿ ಮಂಗಲಗ ಮಲ್ಪುರತ್ತ ಯಾಂದ ಮಂಗೆನಬೆ ಯಾಂದ ಮಂಗೆನಬೆ ಯಾಂದ ಮಣ್ಣು ತಿನ್ಪುಣೇನಬೆ ಯಾಂದ ಮೂಜಿಗೆ ಅಷ್ಟೇನ ನೀನೆ ಮರಲಗ ಇಂದ ಮರಲೇರ್ಲಕ ಮಲ್ಪೊಡ್ಚಿ ಯಾನು ಸೀದೋ ನಿಗಲ ಬುಡೊಂದುಲ್ಲೆಂದ ಇಜ್ಜಿ ನನ್ನ ಮಿನಿ ಮರಲ ಮಿನಿ ಕಟಿಯರಡ ನಿಗಲ ಉಮೇಲ್ದೆನೆ ಪಾಡ್ಪಡು ರೋಡು ಮಾಡೋಡು ಮಾರ್ಲೆ ಬರ್ಬೇನು ಸರ್ ಸರ್ ಎಂತೆಲ್ಲ ಸರ್ಟಿಫಿಕೇಟ್ ಸರ್ ಇನ್ಯಾ ಎಲ್ಲ ಸರ್ಟಿಫಿಕೇಟ್ ಮತ್ತೆ ಎಂಕಿ ಸರ್ಟಿಫಿಕೇಟ್ ಕರ್ಮದೆ ತೋಪಾಯಿ ನಿನ್ನ ಬೇಕು ಸರ್ಟಿಫಿಕೇಟ್ ಸರ್ಟಿಫಿಕೇಟ್ ಒಳ್ಳೆ ಉಂಟು ಸರ್ ಕರ್ಮದೆ ಅಯ್ಯೋಂಡಮ್ಮ ಈ ನಮ್ಮ ನಿಂಗಿ ಜೂ ಕೋಟಿಂಗ್ ಡಾಕ್ಟರ್ನಗಳು ಮರ್ಲಗಟ್ರ ಬಲ್ಲಿ ಕುದನೆ ಮಾರಿ ಒಳ ನೋಡಿ ಸರ್ಟಿಫಿಕೇಟ್ ಇತ್ತ ಪಸ್ಸರ್ ಪ್ರಮಾಣ ಆ ಬೇಬರ್ರೆ ನಾನು ಮಾರಿ ಮಾರಲೆ ಬರಡ ಡಾಕ್ಟ್ರೆ ಬಕ ಬೇರೆ ಉಂಟೆ ಸರ್ಟಿಫಿಕೇಟ್ ಇದೆ ಏ ಮರ್ಲೆ ಮಾರೆ ಸರ್ಟಿಫಿಕೇಟ್ ಮಾರಿ 100 ಮೀಟರ್ ಓಟದಲ್ಲಿ ಪ್ರಥಮ ಇಂಬೆ ಕುದ್ದೆ ಕಾಯ್ಕರ ಹೊಸ ಬಲ್ದಿ ನೋಡಿ ಒಂದು ನಿಮಿಷ ಕಪ್ಪೆ ಓಟದಲ್ಲಿ ದ್ವಿತೀಯ ಓ ಮಗ್ಗ ಈ ಬಂಜಿ ಬಸ್ ಲೈಟಿನ ಅವಳು ಮಾರಿ ಕುಡಂಚ ಇಡ್ಲಿ ತಿನ್ನುವಲ್ಲಿ ದ್ವಿತೀಯ ಈ ತಿನ್ನುವಮ್ಮ ಇಡ್ಲಿ ತಿನ್ನುವ ಮಾರಿ ನಮ್ಮೆ ಓ ಯಾ ನಿಗಲ ಸರ್ಟಿಫಿಕೇಟ್ ಕೇಂದಿನಿ ನಿಕ್ಕಲು ಶಾಲೆದ ಗೊಬ್ಬರ ಸರ್ಟಿಫಿಕೇಟ್ ಮಾರ್ಲೆ ಯಾನ ಮಂಗೇನ್ ನಿಂದ್ರ ಮೆನ್ನ ಮಾರ್ಲೆ ದಾ ಮರ್ಲು ಬಾತುರ್ಚಿ ಯಾನು ಹೆಲ್ತ್ ಇನ್ಸ್ಪೆಕ್ಟರ್ ಬರ್ಬೇನ್ ಓ ಎನ್ನ ಪೊಣ್ಣು ಫೋನ್ ಮಾಡ್ತಾಳೋಳು ಬಾತಿರೆ ಎನ್ನ ಪೊಣ್ಣು போತಾರೆ ಬಾತಿರೆ ಬಲ್ಲಿ ಇರೆಗ್ಯುಲರ್ ಪೊಣ್ಣು ಸೆಟ್ ಆಗ್ತದ ಇರೆಗ್ಯುಲರ್ ಪೊಣ್ಣು ಸೆಟ್ ಆಪುಡ ಹೆಲ್ತ್ ಇನ್ಸ್ಪೆಕ್ಟರ್ ಅಂದ ಯಾ ಮನುಷ್ಯನೋ ಮಾರಿ ಬಾತಿರೆ ಬಲ್ಲಿ 1 ಸೆಕೆಂಡ್ ಹಲೋ ಹಲೋ ಹಾ ಹಾ ಯಾನೆರಡು 500 ರೂಪಾಯಿ ಕೇಂದಿತ್ತೈತೆ ಅಂದ ಚಿನ್ನ ಅವಳುಂಡು ಅವು ಯಾ ನವೀನ ನೋಡ ಗೊತ್ತ ಚಿನ್ನ ಅನ್ನಂದೆ ಓ ಅಂದೆ ಅನ್ನಂದೆ ಓಕೆ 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 ಹಾ ಚಿನ್ನ ದಾದಾ ಎಂಗೊಂಜಿ ಕಿಸ್ಕೊರ್ಲೆ ಅವಳ ನಾವು ನಿನ್ನ ಗೊಬ್ಬರ ಆಡಕೇತನೋ ಏ ಮರ ಮೂರು ಜನ ಬರ್ಬೇಕು ಈ ಹೆಲ್ತ್ ಇನ್ಸ್ಪೆಕ್ಟ್ರಿ ಆಡತ್ತ ಇರ್ನ ಬೇಲೆ ಆಡತ್ತ ಹಾ ಯಾವ ಬರ್ಬೇಡ ಒಡೆ ಬರ್ತೀನಿ ಒಡೆ ಬರ್ತೀನಿ ಬೇ ಏನಾನು ಓ ಚಾಮಲ್ ತಲ ಓ ಚಾ ಮಂಡೆಪುರ ಗಿರ್ಮಿಟ್ ಹಾವುಂಡು ಮಾರೆನ್ನ ಮಂಡೆಪುರ ಗಿರ್ಮಿಟನ್ ಚಾ ಬರಣ ಅಪ್ಪಜಿ ಐ ಗೋಡಮ್ ಜ್ಯೂಸ್ ಮಲ್ತ ಕೊರ್ಪೆ ಗೋಡಮ್ ಜ್ಯೂಸ್ ಜಾಗ್ ಮೇ ಐ ಕೊಂತೆ ವಿಸ ಪಾಡ್ತ ಕೊರ್ಕ ಮಂಡೆ ಬಿಂಗ್ರಿ ಪೂರ ವರಿ ಇರ್ನೋ ಯಾಂ ಬೇಲೆ ಗುಲ್ಲೆ ಯಾನ್ ಬರ್ರೆ ಹೆಂಗ್ ಮಾರ್ಲುಂಡ ಓ ಮಾರಂಗಿ ನೆರ್ನ್ಯ ನೀ ಬ್ಯಾಲೆ ಹೆಂಗ್ಲೆ ಮತ್ತೆ ಡಾಕ್ಟರ್ ಓ ಡಾಕ್ಟ್ರೆ ಓ ಡಾಕ್ಟ್ರೆ ಏನಂದ್ಯ ಒಂಚೂರು ನೀರು ಕೊರ್ಲಿ ನೀರ್ ದಾಗ್ ಮೇ ಏನು ಹೋಟೆಲ್ ಹೋಯ್ತೀನಿ ಹಾಸ್ಪಿಟಲ್ ಬಲ್ಲ ನಿಕ್ಕೆ ಗುಲ್ಗುಸ್ ಕೊರ್ಪೆ ಎರೆಗ್ಲ ಕೊಡ್ತೀನಿ ಮಾರ ಓಯ್ ಗುಲ್ಗುಸುಡ್ ದೆಕ್ಕರೆ ಆಪುಡ ಗುಲ್ಗುಸುಡ್ ದೆಕ್ಕರೆ ಆಪುಡ ಇದು ಏನ ವಿಷಯನ ಎಂಚಿ ಸಾವ್ದ ಆಂಬುಲೆನ್ಸ್ ಏರ್ನ ಐಟ್ ಕೋರಿದ ಪೀಲ ಕೋರಿದ ತುಯಿಲ ಸೀಟಿಡ್ ಕುಲ್ದೆ ಅಬ್ಬಾ ವಾಸನೆನೆ ಓರ ಸಾವ್ದ ಆಂಬುಲೆನ್ಸ್ ಏರ್ನ ಛೀ ನೀ ನನ್ನ ಮಿನಿ ಬೆಡ್ ಮಿನಿ ಜಪಡಾದೋಡು ಏಸಿ ಆತು ಮಾರ ಬೆಡ್ ನಿಂತಿ ಕೋರ್ದ ಬಿಯಾತು ಒಂಜೆ ಬೆಡ್ ಇಪ್ಪುನು ಮಾರಯ ಛೇ ಹಾ ನಾನು ಬತ್ತಿದ ನೀತೆ ಡಾಕ್ಟ್ರೆ ಕಾಂಡೆಡ್ ದಿಂಚಿ ಬುಡೆ ದಿನ ಒಂಜೇ ಬೊಬ್ಬೆ ದಾದಾ ಬಂಜಿ ಬೆನೆ ಡಾಕ್ಟರ್ ಅಮ್ಮ ಬಂಜಿ ಬೆನೆ ಬಂಜಿ ಬೆನೆ ಡಾಕ್ಟರ್ ಅಮ್ಮ ಬಂಜಿ ಬೆನೆ ಎನ್ನತ್ ಬುಡೆ ದಿನ ಬಣೊಂದುಲ್ಲೇನೆ ಅಂದ ದಾದಾ ಮಂಜಿಬೇನೆ ತಳ್ಕೊಂಡು ತಿರುಜಪ್ಪ ಮಂಜಿಬೇನೆ ಮೋಲ್ ಬತ್ತಾಂಡ ಆತ ಬಕ್ಕ ಈ ಬತ್ತಾನ ಮಗ ಬಾರಂತ ಸೈಪಿನೆಯೇ ಈರ್ ಮೂಲ ಮತ್ತೆ ಲಕಡ ಬಾಳ್ಕುಲ್ಲ ಯಾ ಮಂಜಿಬೇನೆ ಸೈಯೋಡ ಮಂಜಿಬೇನೆಪ್ಪ ಮದಿಮೇನ 2 ತಿಂಗಳು ದಾನಿ ಸುರುಟ ವಾ ಮೋಕೆಪ್ಪ ವಾ ಮೋಕೆ ಇಸ ದಾದ ಮೋಕೆಲಜಿ ದಾಲೆ ಜಾನ ಸೈತ್ ಬುರುಂದಿತ್ತನ ಈರ್ ಮೂಲ ಮತ್ತೆ ಸೈತ್ ಮೋತಾದ ಸಸ್ಪೆನ್ಸ್ ಲೀಕ್ ಮಾಡ್ಕೊಡ್ತಿ ನಿಕ್ ಡೈರಿ ಮಿಲ್ಕ್ ಸಿಲ್ಕ್ ಗೆತ್ ಬರ್ಪೆ ಎತ್ತಿಗಲೆ ಮಾಡಂ ಬಲಿ ಅತ್ತ ಬಂಜಿವೇನ ಆಪುಣ ಮಾರಿದೆ ಬಂಜಿವೇನ ಆಪುಂಡು ಅವು ಪೆದ್ದುನತ್ತ ಅವು ದಾನಿ ಬಟಾಟೆ ತಿಂದು ಗ್ಯಾಸ್ಟ್ರಿಕ್ ಆತಿನ ಡಾಕ್ಟರ್ ಇಚ್ಚರ ಮುಲು ಅರ್ಧ ಸೈದರ ಯಾನ್ ಜುಗೋಲ್ಲೆ ಮಾರಯ ಏನಂತ ಕರ್ಪೈ ಅಂಚತಿ ಡಾಕ್ಟ್ರೆ ಇರ ಕಂಟಲ್ಲೆನ್ ಸತ್ಯ ಪಂಪೆನ್
ಮದ್ನಾಯಿನ ಸುರುತ ರಾತ್ರಿ ಶುರುವಾತನ ಮೊಲ್ಲ ಬೊಬ್ಬೆ ಇನಿ ಮುಟ್ಟಲ್ಲ ಬೊಬ್ಬೆನಿ ಮರ ಉಂಟಲೆ ಫೋಡೋಚಿ ಯಾನಲ್ಲ ಇತ್ತ ಸರ್ಜರಿ ಮಾಡ್ತಾರೆ ಈ ಫೋನ್ ಇತ್ತ ಮಾಡಿ ಬಲ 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 ಓಯ್ ಓಯ್ ಡಾಕ್ಟ್ರೆ ಅಕ್ಕೆ ಆ ನಮನಿ ಹೋಯ್ತು ಎರಡ ಮೂಲೆ ತಾಲು ಒಡೆ ಹೋಯ್ತು ಒಬ್ಬ ನೀರು ಈ ಫೋಡೋಚಿ 2 ನಿಮಿಷ ಅನಿತ್ತ ಬಾಲೆಗೆ ತಗೊರ್ಪೇನೆ ಡಾಕ್ಟ್ರೆ ಈರೇನ 2 ನಿಮಿಷ ಜಿಪ್ಪು ಹೋಯ್ತು ಗೆತ್ತು ಕೊರ್ಪಿನ ಬಂಜಿಡುಂಡಿಯ ಬಾಲೆ ಮಂಜುಡುಂಡಿ ನೆಂಕಲ ಬತ್ತುಂಡೆ ಡಾಕ್ಟರ್ ಈ ಯಾನ ಇರು ಪೋ ಅಲ್ಲಿ ಕೌಂಟ್ 10,000 ಕಟ್ಟದಲ್ಲ ಪೋ ಓಯ್ ಏನಡ 10,000 ಇಜ್ಜಿ ಒಂತ ಕಮ್ಮಿ ಅಂದ 10,000 ಇಜ್ಜಿ ಕಮ್ಮಿ ಮತ್ತ ಅಲ್ಪರೆ ಆರ್ಜಿ 10,000 ಅದ ಇದಲ್ಲ ಮತ್ತೆ ಇದಲ್ಲ ನಿಕ್ಕೊಂದು ಪಂಪೆ ಈ ಮದ್ಮೇಲೆ ಸುರುಕೆ ಒಂಜಿ 10 ರೂಪಾಯಿ ಮಿನಿ ಖರ್ಚು ಮಲ್ದೋಡ ಇನಿ 10,000 ಕಟ್ಟಿರ್ತೇನೆ ಮೆನಿಗೆ ಬಾಸೆ ಅಂತಿನೇ ಅಂದತ ಹಾ ಎಂಕ್ ಕೆಲವು ಮತ್ತ ಮಂಡ್ಯ ಬೋಪನೆ ಅಜ್ಜಿ ಡಾಕ್ಟ್ರೆ ಯಾನೊಂಚೂರು ಅಮಸರ ಮಲ್ತೆ ನಾನು ಮಸಾಲ ಇತ್ತಿಲ್ಲ ಮಲ್ತೈ ಅದೆಲ್ಲ ಒಂಚೂರು ಕಮ್ಮಿ ಆಗ್ಲಿ ಒಂಜಿ ಐನೇಗ್ ಬಿನ್ ತೂಲೆ ಐನೇಗ್ ಐನ್ ಬೋಡನ್ ಮಲ್ತು ಕೊರ್ಕ ದಾಲ ಫೋಟೋಚಿ ಬಂಜಿ ಸಿಗುತ್ತದೆ ಬಾಲಿಗೆ ಕೊರ್ಪೆ ಇಲ್ಲಲ್ಲ ಸೊಪ್ಪೋದು ಬಂಜಿನ ಫೊಲ್ಲ ಡಾಕ್ಟ್ರೆ ಯಾ ನಾನು ಕಟ್ಟದ ಕೋರಿಲ್ಲೇ ಸಾಯ್ದಿನ ಬಂಜಿನಲ್ಲಿ ಎನ್ನ ಬಿಡಿದಿ ಆವ್ ಮಾರೆ ಆವ್ ಒಂದಲ್ಲ ಮಲ್ಪಲೆ ಮಲ್ತುಕೊರ ನಾ ಐತೆ ದಾದ ಬಂದ್ ಪಿರ್ಮನ್ನಗ ಎಂಗಲ್ ಹಾಸ್ಪಿಟಲ್ ರೂಲ್ಸ್ ಉಂಡು ದಾಲಮಿನಿ ಹೆಚ್ಚು ಕಡಿಮೆ ಆಂಡ ಬಾಲೆನ್ ಬತ್ಕೋಡ ಅತ್ತ ಬಾಲೆನ್ ಅಪ್ಪನ್ ಬತ್ಕೋಡ ಬಂದು ಇನ್ನಕ್ಕೆ ಟಿಕ್ ಮಾಡ ಡಾಕ್ಟ್ರೆ ಡಾಕ್ಟ್ರೆ ಓಕೆ ನಾ ಬಾಳೆ ನೊಂಜಿ ಬದುಕಲೆ ಡಾಕ್ಟ್ರೆ ನಾ ಬಾಳೆ ನೊಂಜಿ ಬದುಕಲೆ ಡಾಕ್ಟ್ರೆ ಅಂದಿ ಬಾಲೆಗೆ ಟಿಕ್ ಮಾಡ್ಲಿ ಬಾಲೆಗೆ ಟಿಕ್ ಮಾಡ್ಲಿ ನಿಂಗೆ ಮಂಡೆ ಸಮಣ್ಣವೇ ಬಾಲೆ ಟಿಕ್ ಮಾಡಿ ಮುಚ್ಚಿಮೆ ಬಾಲೆ ಅಪ್ಪಗೆ ಟಿಕ್ ಮಾಡೋಡು ಅಪ್ಪನ ವರ್ಕ್ ಪಡ್ಬೆ ದಾವನಗ ಮೊಬೈಲ್ ಒಂಜಿ ಇತ್ತು ನನ್ನ ಅಂಡ ಅಪ್ಪಗ ರೀಚಾರ್ಜ್ ಮಲ್ಪಲಿ ಎಂಕ್ ಇಜ್ಜಿ ಇಲ್ಲ ವಿಶೇಷ ಕೆಲವು ನಿನಗೆ ಹಂಗ ಸಂಗತಿಯೇ ಗೊತ್ತಾಗು ನೀ ಶಾರ್ಪುಲ್ಲರಿ ಮಗ ಕುಶಲ ಕೊಡ್ತಿ ನಾನು ಆಪರೇಷನ್ ಮಲ್ಪೆ ದಾಲ ಬಿಡ್ರಲ್ಲಿ ಪೋಯ್ ಮಗ ಪೋಯ್ ಡಾಕ್ಟ್ರೆ ಓಡಿಗೆ ಪುನ್ ಡಾಕ್ಟ್ರೆ ಈರ ಲೇಡಿ ಡಾಕ್ಟರ್ ಇಜ್ಜಾರಾ ಲೇಡಿ ಡಾಕ್ಟರ್ 2 ಜನಕ್ಕೆ 2 ಜನ ಅಗುಲು ಪೆದ್ದಿರೆ ಪೋತ್ರೆ ಬ್ಯಾತಿ ಹಾಸ್ಪಿಟಲ್ಗೆ ಅವ ಈ ಫೋಡೋಚಿ ಉಲೇಪೋ ಇಂದೇ ಕಾವೇರಿ ಹಾಸ್ಪಿಟಲ್ ರೋಮೆನ್ಸ್ ಅವನು ನೆಕ್ಕಲ ಪಾಸನ ಅಕ್ಕ ಇಪ್ಪು ಅಕ್ಕ ಆಮೇಲೆ ಫೋಡೋಚಿ ಅಂದು ಒಂಚೂರು ಬರ್ಪಾರ ಹೆಲ್ಪ್ ಹೌದು ಡಾಕ್ಟ್ರೆ ಈರ್ ಸಾಮಾನ್ ಮತ್ತ ಪಾಡ್ಕೋರ್ಲಿ ಯಾ ಕಡೆದು ಕೊರ್ಪೆ ಇನ್ನೆಂಚಿನ ಮರ್ರೆ ಲೆಕ್ಕ ಪಾತಿರು ಬಕೆಂಚಿನೆ ಈರ್ ಬಂಜಿನಲ್ಲೆಲ್ಲ ಆಪರೇಷನ್ ಇಲ್ಲ ಪುನಃ ನಾನು ಅಡಿಲೆಲ್ಲ ಪುನಃ ಎಂಕ ಅವು ಮತ್ತೆ ಗೊತ್ತಾಗ್ಬಿಡಿ ಪೋಡು ಜಾಂಪೋ ಪೋದು ಡಾಕ್ಟ್ರೆ ಯಾ ಫಸ್ಟ್ ಟೈಮ್ ಅಮ್ಮೆ ಅಂದಿಲ್ಲ ಗೊತ್ತುಳ್ಳದೆ ಡಾಕ್ಟ್ರೆ ಅನ್ನಮೇ ಎನ್ನಲ್ಲ ಫಸ್ಟ್ ಟೈಮ್ ಸರ್ಜರಿ ಓ ಸ್ವಾಮಿ ದೇವರೇ ಆಜಂತ ಫಸ್ಟ್ ಆಪರೇಷನ್ಗೆ ಎಲ್ಲ ಒಂಜಿ ಫಸ್ಟ್ ಟೈಮ್ ಅಮ್ಮೆ ಒಂದಿಲ್ಲ ಅಂಡ ಎಂಕಂಡಲ್ಲ ನನ್ನೊಂಜಿ ಆಪ್ಷನ್ ತಿಕ್ಕು ಅಂಡ ಆ ಜನಕ್ಕೆ ಎಂಚಿನವ ದೇವರೇ ಕಾಪಾಡೋಡು ಸಕ್ಸಸ್ ಡಾಕ್ಟ್ರೆ ಮಗ ಒಂದು ದಾದಿ ರಡ್ಡು ಮಂಡ್ಯದ ದಾದ ಫಾರಿನ್ ಮಾರಿ ಅಡ್ಡ ಚಾನ್ಸ್ ಉಂಟು ಡಾಕ್ಟ್ರೆ ಮಂಡ ಸಂಬಂಧ ನಿಕ್ಕ ಅಮರ್ ಜೋಕಲ್ಲ ತಮ್ಮ ಡಾಕ್ಟ್ರೆ ಈರು ಭಯಂಕರ ಸಾರ್ಪುಲ್ಲರಿ ಕುಶಲ ಈ ರಾತ್ ಪಕ್ಕ ಪೋಯರುಲ 2 ನಿಮಿಷ ಇದ್ದು ಎಂಚವೇ ಅವು ಬಾರಿ ಸುಲಭ ಸರ್ಜರಿ ಅಂಡ ಇಕ್ಕಿ ಬಂಜಿನ ಪೊಣ್ಣನ್ ಸೀದಾ ಉಲೆಲ್ಲ ಸೋಪುನು ಮೂಕೈಪಿನ ಪೊಡಿಜ್ಜ ಅವೆನ್ನು ಮೂಕು ನಿರ್ಪೋ ಒಂಜೇ ತುಂಬಿಲ್ಡ ಬಾಲ ಪೀದೆ ಅಣ್ಣ ನಿನ್ನ ಬುಡಿದಿ ಬಾರಿ ಸ್ಟ್ರಾಂಗ್ ಅಂದಾಲಂತೆ ರಡ್ಡು ಕಟ್ಟು ಪೊಡಿಗಾಲಿ ಆತನು ಅಂಚದು ಇರುವ ಸಾರಿಗೆ ಬೇಗ ಅವೇ ಒಂದು ರಡ್ಡು ಇರುವ ಸಾರಿಗೆ ಪಣ್ಣ ಇರುವ ಸಾರ ಡಾಕ್ಟ್ರೆ ಮೋಸ ಮಲ್ಪೊಡ್ಚಿ ಎಕ್ಕಡಿ 10,000 ಬಂತಾರ ಒಂಜೇ ಬಾತ್ಯಾರ ಯಾನೆ ಕಡೆ ಏನೇ ಬನ್ನಿ ಒಂಜಿ ಬಾಲೆಗೆ 10,000 ಮೂಲು ರಡ್ಡ ಆತಿದೆ ಬೇಗ ಗೆಪ್ಪು ಇರುವ ಡಾಕ್ಟ್ರೆ ಏನಡಿ 20,000 ಇಜ್ಜಿ ನಾ ಇರುವ ಮೀನಿ ಕೊರ್ಚಿಡೋಣತ ಕೊರ್ಚಿಡ ಅಲ್ಲಿ ಓಪನ್ ಮಾಡ್ತಿದ್ದು ಇದು ಹೋಯ್ದೆ ತಾಯಿಗೆ ಬಾಲೆನ್ ಕೂಡ ಬೀರದಲ್ಲವೇ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದ ನನಗದು ಕೋಟಿ ರೂಪಾಯಿ ಒಂದು ದುಮ್ಮುದ ಕಂಡನರ್ ನಕಲು ಪನೊಂತಿನ ಪದ್ಯ ಎನ್ನಂಚಿನ ಪಾಪದ ಬೆಗರ್ ಸಿಂಟಿನ ಕಂಡನರ್ ನಕಲ ಪದ್ಯನೇ ಬೇತಂಡು ಎಂಚ ಹೆಂಡತಿಯೊಬ್ಬಳು ಮನೆಯೊಳಗಿದ್ದರೆ ನನಗದು ಕೋಟಿ ರೂಪಾಯಿ ಹೆಂಡತಿಯೊಂದಿಗೆ ಶಾಪಿಂಗ್ ಹೋದರೆ ಗಂಡ ಫುಲ್ಲು ಸಫಾಯಿ ಬಲತಲಿ ಪಾಲೆ ಬಂಜಿನಿಲಿಗೆ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ
ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪುಗೆನವೆ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ. ಪಾಂಡು ಯಾನ್ ಇರೆಡ್ದು ನೆಡ್ದು ಬೆಟರ್ ಎಕ್ಸ್ಪೆಕ್ಟ್ ಮಂತಿತ್ತೆ. ಒಂದು ಜೋಕ್ಸ್ ಭಾರಿ ಶಾಲೋ ಆಂಡ್ ಒಂಜಿ ನಿಖಿಲ ಇರುವೆರ್ನಲ್ಲ ಅವು ಹೇರ್ದ ವಿಗ್ ಕಾಸ್ಟ್ಯೂಮ್ ಒಂದು ಮೇಕಪ್ ನಿಖಿಲ ಮೋನದ ಎಕ್ಸ್ಪ್ರೆಷನ್ ಕವರ್ ಆವನಿತ್ತು. ಮೋನದ ಎಕ್ಸ್ಪ್ರೆಷನ್ ಗೊತ್ತಾವನಿತ್ತು. ಜೋಕ್ಸ್ ಭಾರಿ ಶಾಲೋ ಆಂಡ್ ಬಣ್ಣ ಬೇಸಿಕ್ಲಿ ಪಂಚಸ್ ಭಾರಿ ಕಮ್ಮಿ ಆಗ್ತದೆ. ಪಂಚಸ್ ಇತ್ತಚ್ಚಿ ಅವು ಶಾಲೋ ಜೋಕ್ಸ್ ಉದ್ದಾಗ ಪೋಂದೆ ಪೋಂಡು. ಪಾಂಡು ಯು ವಿಲ್ ಹ್ಯಾವ್ ಟು ಸ್ಕ್ರಿಪ್ಟ್, ಯು ವಿಲ್ ಹ್ಯಾವ್ ಟು ವರ್ಕ್ ಮೋರ್ ಆನ್ ದಿ ಸ್ಕ್ರಿಪ್ಟ್. ಆಲ್ ದಿ ಬೆಸ್ಟ್. ಸೊಲ್ಮೇಲು ವಿಜಯಣ್ಣ. ನಮಸ್ಕಾರ. ಶಿವಣ್ಣ ಪಣ್ಣನೆ ಶಿವಣ್ಣ ಪಂಡರಿ ಎಡ್ಡೆ ಟೀಮ್ ಒಂದು ದುಬ್ಬ ಎಡ್ಡೆ ಪ್ರೋಗ್ರಾಮ್ಸ್ ಕೊರತೆ ಇರೋದು ಅದನ್ನು ಈ ಸಲ ಪಂಚಸ್ ಇತ್ತೇನೋ ಒಂಚೂರು ಮಾಡ್ಕೊಳ್ಳಿ ಪರ್ಫಾರ್ಮೆನ್ಸ್ ಮೋರನ್ನೆಲ್ಲ ಎಡ್ಡೆ ಉಂಟು. ಸಂತೋಷ್ ದುಮ್ಮೊಂಜಿ 10-20 years ಬ್ಯಾಕ್ ತಿಮ್ಮಪ್ಪ ಕುಲಾಲ್ ಈ ರೀತಿ ಅಂಚ ಮಲ್ತಾರೆ ಆ ಟೈಪದ ಒಂಜಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಪಂಚಿತ್ತಿನ ಮಾಡ್ಕೊಳ್ಳಿ ಮಲ್ಲ ಕಾರ್ಯಕ್ರಮ ಒಂದು ನಲ್ಲ ನೆಕ್ಸ್ಟ್ ಎಡ್ಡೆ ಕಾರ್ಯಕ್ರಮ. ಆಲ್ ದ ಬೆಸ್ಟ್. ಸೊಲ್ಮೇಲು ವಿಜಯಣ್ಣ. ನಮಸ್ಕಾರ. ಪಂಡು ಎಂಕಿ ಈತ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಅಂಡು ಐ ಥಿಂಕ್ ಇನ್ನಲ್ಲೇ ಕೊಡು ಸ್ಮಾಲ್ ಪಂಚಸ್ ಇತ್ತುಂಡು ಮತ್ತು ಪಿಕಪ್ ಲೈಕ್ ಆದತ್ತು ಸ್ಟಾರ್ಟಿಂಗ್ಸ್ ಲೈಕ್ ಅಂಡು ಬೊಕ್ಕ ಹೊರನೆ ಮಸ್ತ್ ಡಿಪ್ ಅಂಡು ಬೊಕ್ಕ ಒಂಚೂರು ಬೋರ್ ಆಯ್ತು ಸುರಂಡು. ಸೊ ಐ ಥಿಂಕ್ ನಿಖಲ್ ಪಂಚಸ್ ಕಂಟಿನ್ಯೂಟಿ ಇರ್ತಿದ್ದಾರೆ ಅಂಚಾದು ಬಟ್ ನಿಖಲ್ ಕಿನ್ನ ಪಂಚಸ್ ಮಸ್ತ್ ತೆಲ್ಗೆ ಆಗತ್ತೆ ನಿಂಗೆ. ಸೊ ಫಾರ್ ಮೀ ಶಿವಣ್ಣ ಪಡ್ಲಕ್ಕೇ ಇನ್ನು ದುಮ್ಮು ಪರ್ಫಾರ್ಮೆನ್ಸ್ ನನ್ನ ಲಾಯ್ಕ್ ಇತ್ತು ಮಾತ್ರ ಟುಡೇದ ಐ ಲೈಕ್ ಇಟ್ ಬಿ ವೆರಿ ಫ್ರ್ಯಾಂಕ್. ಇದು ನಡು ಒಂಚೂರು ಬೋರ್ ಆಂಡ್ ಒಂಚೂರು ನಾನ್ ವೆಜ್ ನಿಖಲ್ ಬಪ್ಪರ ಒಂಚೂರು ಯೂಸ್ ಮಾಡ್ತಾರೆ ನಾವು ಒಂದು ಎಂಡ್ ಆಯ್ತು ಇಂಕ್ ಅವು ಉಪ್ಪರ ಬನ್ನಿ ಪ್ಲೀಸ್ ಕೂಡ ಮಾಡ್ಪೆ. ಓವರಾಲ್ ಐ ವುಡ್ ಸೇ ಗುಡ್ ಆ್ಯಕ್ಟ್. ಒಂಜೆ ಲೆವೆಲ್ ಪಂಚಸ್ ಪೋದು ಮಿತ್ತು ಪೋ ನಿಖಲ್ ಸ್ಟಾರ್ಟಿಂಗ್ ಶುರು ಮತ್ತದು ಒಂಚೂರು ತಿರ್ತು ಪೋಯಿರ್ಬೇಕು ಕಡೆಗೆ ಒಂಚೂರು ಒಂದೇನು ಕಿನ್ನೆ ಪಂಚಕೊನೆ. ಸೊ ಓವರಾಲ್ ಐ ವುಡ್ ಸೇ ಓಕೆ ಆ್ಯಕ್ಟ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಪಾಂಡುರಂಗ್ ಇನ್ನು ಆ್ಯಕ್ಟಿಂಗ್ ಲೈಕ್ ಉಂಟು ಹೆಂಗೆ ಕೂರ್ಸ್ಕೊಂಡಿದ್ದು ಬಾಕಿ ತಗೊಂಡು ಲೈಕ್ ಉಂಟು ಬಟ್ ಪಾಂಡುರಂಗ್ ಯು ಸ್ಟ್ಯಾಂಡಿಂಗ್ ಔಟ್ ಸರ್. ಥ್ಯಾಂಕ್ ಯು. ಸೊಲ್ಮೇಲು ಈ ಪೊರ್ತೋಡು ಮರ್ಗಿಳಿ ಸಹಕಾರ ಕೊರೊಂದು ಪುಂಚಿತನ ರಿಷಿ ಹಾರ್ಡ್ವೇರ್ ಸಂಜನೆ ಶಶಿ ಸೋಪ್ ಅಂಚನೆ BA ಪ್ಲೈವುಡ್ ಮೊಕಲೆ ಮಾತಿರಗಲ ಸೊಲ್ಮೇನ್ ಪನೊಂದು ಐತ ಒಟ್ಟುಗು ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮೊಕಲೆಗಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರೆಗಲ ಅಭಿನವ ದಿನ ಕಲಾವಿದರೆಗಲ ತೂಯಿನ ನಿಕಲೆಗಲ ಸೊಲ್ಮೇನ್ ಪನೊಂದು ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಲೆ ಕುಸಲ್ದ ಪಂತದ ಇನಿತ ಈ ಸಂಚಿನ ಮುಗಿತೊಂದುಲ್ಲ ಸೊಲ್ಮೇಲು. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪಲೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.